ಎಂಗ್ಳು ವಿರಾಸತ್ಗೆ ಹೋಗಿ ಬರ್ತಾ ಎಂಗ್ಳು ಬನ್ನ ಬಸ್ ಬುಕ್ ಬಂತಂದ ಅಂದು ಎಂಗ್ಲನೆ ಬಸ್ ಅಂದೆ ಎಂಕ್ಲು ದಾದ ತೆತ್ತೊಂದ ಗೊತ್ತೇನೆ ವಿರಾಸತ್ ಒಂದು 2 ಡ್ರೆಸ್ ತೆತ್ತೊಂದ ಒಂಜಿಂದು ಜನ ನೀನ ಅದೆನ್ನ ಏಪ ಪಾಡ್ನಿ ಎಲ್ಲಂಜಿ ಮದ್ರೆಗೆ ಪಾಡ್ಗಣ ಆಲ್ದಾದ ಗೆಜ್ಜೆ ತೆತ್ತೊಂಡಲ್ಲ ಅಮ್ಮದಾದ ತೆತ್ತೊಂಡೆ ಆಲ್ ಸಮ ತಿಂದಲ್ ಬಂಜಿಡುಂಡು ತುಂಬಾ ಪೇಜಿ ಅವಳು ತೋದು ಇದು ಮೀಶೋನೆ ಆವ್ಯ ಮಾರ್ನಿ ಅಣ್ಣಂದು 25 ಟಾಪ್ ಗೊತ್ತಂಡಿ ಈಗ ನಾನು ಒಂದು ತೆಪ್ಪುನಿ ಸಿದ್ಧ ಕಟ್ಟಿರಲ್ಲ 4 ಬಸ್ ಮಂತಿದ್ದೀನಿ ಎದುರುಕುಲ್ಲ ಒಂದನ್ನು ಈಗ ಬುಕ್ ಮಾಡ್ತೀನಿ ಇದು ಬಸ್ ಎಕಡೆ ಸೀಟಿಗೆ ಒಬ್ಬರೇ ಮಾಡೋದು ಇತ್ತ ಎಕಡೆ ಕಾಮಿಡಿ ಇಂಡಿಯಾ ಜಯ ಮೂಲ್ ಮೊಲೆ ಸೀಟ್ తీತೀನಿ ಮೊಲ್ పోయాలట ఆ కొంచెం జబత్ పండు ఆల్ వన్నెట్ చూరుకుంది మీరు లక్కిన నిజ్జే మొల్ బతి యొక్క ఈత జనే పునగా ಅದ್ಯ 6 ಪನ್ನಿ ಈತ ಜನ ಪುನಗ ಯಾಂದಾಯ ಬುರ್ದುಗರೋಡಿಗೆ ಸೀಟ್ ಮೊಲು ತಿನ್ನೆ ಬಾಪ ಭಗವಾನಿ ತಿಜಾನ ಅಂದು ಕುಲ್ಲಡ್ ಸೈಯಡ್ ಅಂದ ಅವನ್ ಏತ ನೆತ್ತನ್ನ ಕೊಂಚ ಕುಲಗ ಅಂದು ಅಂಚ ಪನ್ನಿ ಎರಡು ಪನ್ನಿ ಚೂರು ಅಲ್ಲಿ ಬನ್ನೆಟ್ಟು ಕುಲ್ಲು ಅಂದು ನೇರಂದು ಜೋಕ ಸೈಯಡ್ ಬುರ್ದು ಎಂಗ್ಲಂತೆ ಜವನೇ ಇರತ್ತ ತೋಜು ನೆಜ್ಜಿ ರಾತ್ರಿ ಅಂದ್ರೆ ನನ್ನ ರಾಯಿ ಬನ್ನ ಗೊತ್ತಾಕೊಂಡಿದ್ದ ನಮ್ಮ ಊರು ಬನ್ನ ಗೊತ್ತಾವ ಈ ರಾತ್ರಿ ಇಷ್ಟು ಶೋಕವು ಪ್ರಿಯರ ನಾನು ಏಪ ಹೋಗ್ಬನಿ ಬರ್ಪೇಶ ತೂಕ ಎಂಗ್ಲೆ ಗಾಡಿ ಪೂರ ಇಟ್ಟೆ ಜಾತ್ರೆ ಪೂರ ಹೋಗಿ ನಮ್ಮಲ್ಲಿ ಇಜ್ಜೆ ಬಸ್ಸಕ್ಕೆ ಬೋಡೆ ಲೇಟ್ ಆಂಡ ಬಸ್ಸಲ್ಲಿ ಪೂಜೆ 8 ಗಂಟೆ ಗಂಟೆ 7 The next day. ಗೈಸ್ ಒಂಜಿ 2 ದಿನ ಬುಡ್ದು ಇನಿ ವ್ಲಾಗ್ ಶೂಟ್ ಮಂತೊಂದುಲ್ಲೆ ದಾದ ಪಂಡ ಎಂಕ್ಲು ಮುರನಿ ಓ ಡ್ರೆಸ್ ತೆತ್ತೊಂದ ಅಂತೂಪ ಒಂಜಿ ಜನನೀಗ ಒಂಜಿ ಎಂಕ್ ತೆತ್ತೊಂದೆ ಮೂಲುಂಡು ಸ್ಟಿಚ್ ಮನ್ಪೆರೆ ಕೊಡ್ದು ಪೋತಲ್ ಮೂಲ ಇಪ್ಪಡ್ ಪಂತಲ್ ಜನಕ್ಲೆ ತೂಪವ ಶೋಕುಂಡು ಡ್ರೆಸ್ 250 ಕೊಡ್ತಾ ಅದಕ್ಕೆ ಎಂಕೆ ಒಂಜಿ ಇನ್ಸ್ಟಾಗ್ರಾಮ್ಗೆ ಗೆಟ್ ರೆಡಿ ವಿತ್ ಮೀ ವೀಡಿಯೋ ಶೂಟ್ ಮನ್ಪೆರೆ ಉಂಡು ಈಗ ಬೇಲೆ ಪೂರ ಆದ್ ಇತ್ತೆ ರೆಡಿ ಆವಡು ಉಂದು ಪ್ರಿಪರೇಷನ್ ಮಂತೊಂದುಲ್ಲೆ ಈತಲ್ ಹಬ್ಬ ಇನ್ಸ್ಟಾಗ್ರಾಮ್ ಪನ್ಪನ ಪೇಜ್ ಇಡ್ದು ಜ್ಯುವೆಲರಿ ಕಡಪುಡ್ದೇರು ಐತ ಒಂಜಿ ವೀಡಿಯೋ ಮನ್ಪುಗ ಪಂದ್ ನಿಕ್ಲೆ ಇಲ್ಲ ಇಷ್ಟ ಅಂಡದೆ ತೊಂದು ನಾನು ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ಪೆ ಮಸ್ತ್ ಕಲೆಕ್ಷನ್ ಉಂಡು ದಾದ ಪಂಡ ಇಂಕೊಂಜಿ ಸಿಲ್ವರ್ ಜ್ಯುವೆಲರಿ ಕಡಪುಡ್ದೇರಿ ನಾನು ಫಸ್ಟ್ ಟೈಮ್ ಸಿಲ್ವರ್ ಜ್ಯುವೆಲರಿ ತೆತ್ತೊನ್ನಿ ಪಂಡ ನೆರ್ದುಂಬು ಇತ್ತುಂಡು ಮಸ್ತ್ ವರ್ಷ ದುಂಬು ಇತ್ತುಂಡು ಅವು ಹಾಳಾದ್ ಪೋತುಂಡು ಬೊಕ ಗೋಲ್ಡ್ ಜ್ಯುವೆಲರಿ ಅಂಡ ಉಂಡೆ ಗೋಲ್ಡ್ ಶೇಡ್ದ ಸಿಲ್ವರ್ ಜ್ಯುವೆಲರಿ ಒಂದಿತ್ತೆ ರೆಡಿ ಮಂತ್ ದೀತೆ ನಾನು ವೇರ್ ಪೂರ ಮಂತದ ವೀಡಿಯೋ ಮನ್ಪೋಡು ಪಂಡ ತುಲೆ ಇಂದು ಲಾಂಗ್ ಹಾರ ಇಂದು ಕಡ ಇದಕ್ಕೊಂದೊಂಜಿ ಕೆಬಿತ ಸಾರಿ ವೇರ್ ಮಂತದ ವೀಡಿಯೋ ಮನ್ಪುಗ ಪಂದ್ ಚೂರು ರೆಡಿ ಆದ ಶೋಕು ಮಸ್ತ್ ಟೈಮ್ ದೇತೊಂಡು ಮಾತ್ರ ಇಕ್ ಒಂಜಿ ರೀಲ್ ಮನ್ಪೆರಿ ಏತು ಬಂಗೊಂಡು ಗೊತ್ತುಂಡು ಮಸ್ತ್ ಇಂದು ಡ್ರೆಸ್ ಆಲಿಯಾ ಕಟ್ ಪನ್ಪೆರಿ ನೆತ್ತ ಯಾರೊಂಜಿ ದೇತೊಂಡು ನೋಡಿಂದೆನ್ನಿ ಯಾನ್ ಮೀಶೋಡು ದೇತೊಂಡೆ ಇಂದು ಎಂಕ್ ಶೋಕ್ ತೋಜುಜಿ ಇಂದು ಒಂಜಿ ಡ್ರೆಸ್ ದೇತೊಂದ ಇಂದು ಜನ ನೀಗ್ ಗೊತ್ತಂಡೆ ಅಲ್ಲೊಂಜಿ ಬೋರ್ಡ್ ಬಂಡಲ್ ಟಾಪ್ ಇಷ್ಟ ಅಂಡ್ ಪಂದ್ ಐಕ್ ದೇತೊಂದಿ ನನ್ನ ಎಂಕ್ ಲೇಪ ಪಾಡೋದನೆ ಎಲ್ಲ ಮೆಹಂದಿಂಡು ಐಕ್ ಪಾಡೋಡೊಂದುಲ್ಲ ಒಟ್ಟಿಗೆ ಶೋಕೊಂಡ ತಂದು ಈ ಡ್ರೆಸ್ ದೇತೊಂಡನ ಟಾಪ್ ಅಲ್ಪ ಅಲ್ಪ ಕಮ್ಮಿಗಿತ್ತನು ಕೆಲವೊಂದು ತಿಕ್ಕುಡು ಜಾಸ್ತಿ ತೋಜನು ಸಾರಿ ಪೂರ ಜಾಸ್ತಿ ಇತ್ತನು ರೇಟ್ ಇತ್ತೆ ಮುಗಿದನದ ಅವು ಮುರಾನಿ ಪೋತಿನದ ಒಂದು ಎಂಕ್ ದೇತೊಂದಿ ಸೀವ್ಲೆಸ್ ಶೋಕಣ ತಂದು ಒಂಥರ ಕ್ಯೂಟ್ ಉಂಡು ಪಂಡ ಮುಲ್ ಬಲ್ ಕಟ್ಟರೆ ಪಂಡ ಈತ ಅರ್ಧ ಸ್ಟಿಚ್ ಮಂದಿರು ಬೋರ್ಡಂಡು ಸ್ಟಿಚ್ ಮನ್ಪೋರಿ ನಮ್ಮ ಕಿಂಚ ಅರ್ಧ ಸ್ಟಿಚ್ ಮಂದಿರು ಅರ್ಧ ಬಲ್ಲು ಗೊತ್ತಂಡಿ ಮಿಂಚ ಸೀವ್ಲೆಸ್ ಮಾತ್ರ ಸೀವ್ಲೆಸ್ ನೈಟ್ ಪಾಡ್ ರೆಡ್ ಡಿನ್ನರ್
ಮೆಹಂದಿ ದೇ ಪಂಡ ಟ್ಯಾನ್ ಆಪುಜತ ಇಕ್ ಯಾನು ಪಗೆಲ್ಡ್ ಪೂರ ಸಿವಿಲೆಸ್ ಜಾಸ್ತಿ ಪಾಡುಜಿ ಪಾಡು ಎಂದುಲ ಶೋಕು ಮಸ್ತ್ ಇಂದುಲ 250 ಎಂಗುಲ್ ಚೂರು ಬಾರ್ಗೇನ್ ಮಂದೋಳು 250 ಕೊರಿಯರ್ ಬಂದು 250 ಮತ್ತೊಂದತ್ತ ಕಮ್ಮಿ ಕೊರಿಯರ್ ಅಂತ ಇತ್ತ ಮಾಲ್ಡ್ ಮಾತಾಡ ಏತ್ ಫಿಕ್ಸ್ ರೇಟ್ ರೀತಿ ರಾತೆ ತಪಾತೊಂದು ಬರ್ಪ ಮಾಲ್ಗೆ ಎಂಕ್ಲು ಹೋಗುಜ ಡ್ರೆಸ್ ತಗೊಂಡ್ರೆ ಒಂದು ಅಲ್ಪ ಕಾಸ್ಟ್ಲಿ ಆತ ಎಂಕ್ಲ ಇದು ಮೀಶೋಡ್ ಒಂಜಿ 4-5 ಎತ್ತನು ಅವಳು ಆತ ದುಡ್ಡು ಗೊತ್ತನಿಕ್ ಅವ್ನು ನಮ್ಮ ಏತ್ ಫಿಕ್ಸ್ ರೇಟ್ ಆತೆಗೆ ಪಾತೊಂದು ಬರ್ಪ ಬಾರ್ಗೇನ್ ಮನ್ಪರೆ ಅಪ್ಪುಜಿ ಪಾಪ ನಮ್ಮ ಔಟ್ ಸೈಡ್ ಪಾಡ್ ನಕ್ಲು ತಾಯಿ ಬಾರ್ಗೇನ್ ಮನ್ಪು ನಕ್ಲು ಒಂಜಿ ಬಂಜಿದ ಬಡವಗೋಸ್ಕರ ತ ಮಾರು ಅಕ್ಲೆದಾದ ಬೆನಿಫಿಟ್ ಅನ್ನಾಡು ಓಕೆ ಮಲ್ಲಿಚ್ಚಿ ಇಂದ್ರಡ್ಡ ಟಾಪ್ ದೇತಂದು ನಿಶೋಕೊಂಡತ ತಕ ವೇರ್ ಮನ್ಪೆ ಪಂಡ ಇದು ಏನೈತೆ ನಿಕ್ಲೆಗ್ ಗೆಟ್ ರೆಡಿ ವಿತ್ ಮೀ ಇನ್ಸ್ಟಾಗ್ರಾಮ್ ವೀಡಿಯೋ ಮನ್ಪೆರೆ ಮತ್ತೆ ಸಾರಿ ರೆಡಿ ಮಂತ್ ದೀತೈತ ಆಯ್ತು ಸಾರಿ ದೇತೊಂದು ನಾನು ಮೀಶೋಡು ಗೊತ್ತಂಡಿ ಒಂಜಿ ವೈಟ್ ಕಲರ್ ಸಾರಿ ಫೋಟೋಶೂಟ್ಗೋಸ್ಕರ ಬೋರ್ಡ್ ಬಂದು ಅಂದೇತೊಂದಿನಿ ಅದಂಡ ಫೋಟೋ ದಿಪ್ಪರೆ ಹಾಕೊಂಡು ಬಂದು ಬೇರೆ ಮಂತೊಂದು ಪ್ಯಾರೆ ಬಂಗಾಪುಂಡು ಚುರ್ಕಲ ಅಂಡ ಬಂಗಾತ ಬೊಕ ನಿನ್ನ ಅರ್ಧ ನೀನು ಉರ್ದುಂಡ ಸೋಕುಳಾಕು ನೀನು ನೆಟ್ಟೇಡು ಗೊತ್ತಾನಿ ನೆಟ್ಟೇಡು ಈ ಒಂಜಿ ಸಾರಿಗೆ ನಾನು 187 ರೂಪಾಯಿ ಕೊಡ್ತೀನಿ ಸೋಕುಂಡು ಮೀಶೋಡ್ ಬರೋಣತಿ ಆನ್ಲೈನ್ ಬರ್ ಸಾರಿ ತೊಂದರೆ ಬಲ್ಲಿ ನಿಜವಾದ ಎನ್ನ ಪ್ರಕಾರ ಬೊಕ ಇನ್ಸ್ಟಾಗ್ರಾಮ್ ಇತ್ತೆ ಪೇಜ್ ಉಂಡತಿ ಹೋಲ್ಸೇಲ್ ಪೇಜ್ ಪೂರ ಮಸ್ತ್ ಇಪ್ಪುಂಡು ಬ್ಯಾಂಗ್ಳೂರ್ದು ಅವ್ತಾನೆ ಇತ್ತ ಸಾರಿ ಟ್ರಸ್ಟೆಡ್ ಪೇಜ್ ಇತ್ತುಂಡ ನಮಗೆ ಅಲ್ಪರ್ದೆತ್ತೊಂದು ಒಂಚೂರು ಕಮ್ಮಿ ತಿಕ್ಕೊಂಡು ಸಾರಿ ಮತ್ತ ಎನ್ನ ಪ್ರಕಾರ ತೂಕ ಯಾನು ಹೋಗಂಡಲ್ಲ ಪೇಜ್ ಇರ್ತೈತೊಂದು ಟ್ರೈ ಮಂತೆ ಅಂಡ ನಿಕ್ಲೆ ಪನ್ಪೆ ಅಪ್ಪ ನಿಕ್ಲೆ ಕೊಂಚಿ ದಾದ ನಂಬಿಕೆ ಬರ್ಪುಂಡದ ಅಂಚೆ ಕೆಲವರ ತೆತ್ತೊಂಡಲ್ಲ ಪೋಡಿಗೆ ಪುಣದ ಎಂಕ್ಲ ಉಂಡು ತೂಕ ಹೋಗಂಡಲ್ಲ ಎಡ್ಡೆ ಪೇಜ್ ತಿಕ್ಕಂಡ ಹೋಲ್ಸೇಲ್ ಸಾರಿ ಎಡ್ಡೆ ಕಲೆಕ್ಷನ್ ತಿಕ್ಕಂಡ ಎಂದೆತ್ತೊಂದು ಟ್ರೈ ಮಂತದ್ದು ನಿಕ್ಲೆ ರಿವ್ಯೂ ಕೊರ್ಪೆ ಪಂಡಲ ಇದೊಂದೊಂದು ಸಾರಿ ಜಸ್ಟ್ ದೇತೊಂದು ಎಡ್ಡೆ ಉಂಡು ಒಂದತ್ತು ದಾದನ ಎಡ್ಡೆ ಉಂಡು ಅಂಚದಲ್ಲ ಅಂದು ಆತಿಜಿ 180 ರೂಪಾಯಿ ಮಲ್ಲಿಜಿ ಅವು ಒಂದು ಬ್ಲೌಸ್ ಐಟ್ ತಿಕ್ಕೀಚಿ ಖಾಲಿ ಸಾರಿ ಮಾತ್ರ ಒಂದು ಎನ್ನನ ಒಂಜಿ ಸ್ಕರ್ಟ್ ಆ್ಯಂಡ್ ಬ್ಲೌಸ್ ಇತ್ತು ಪಿಂಕ್ದು ಐಕ್ ಮ್ಯಾಚ್ ಹಾಕೊಂಡು ಬಂದು ಅವೊಂಜಿ ತೀತೆ ಜ್ಯುವೆಲರಿ ತೆತ್ತೊಂದು ನೀ ಈತಲ್ ಫ್ಯಾಷನ್ ಹಬ್ ಅಂತ ಇನ್ಸ್ಟಾಗ್ರಾಮ್ ಪೇಜ್ ನಿಂದು ಶೋಕುಂಡತ ಮಸ್ತ್ ಶೋಕ್ ತೋಜು ಐಕ್ ಮಸ್ತ್ ಶೋಕು ತುಕ ವೇರ್ ಮಂತ್ ಪೂರ ತುಪಾಳಿ ನಿಕ್ಲೆಗ್ ವೀಡಿಯೋ ಶೂಟ್ಲ ಮನ್ಪೊಡತ್ತ ಐಕ್ ಇಯರಿಂಗ್ಸ್ ಮಸ್ತ್ ಎಡ್ಡೆ ನಿಂಗೆ ಎಲ್ಲಿ ಇಯರಿಂಗ್ಸ್ ಮಸ್ತ್ ಇಷ್ಟ ಆಪು ಮಲ್ಲ ಮಲ್ಲ ಆತ್ ಇಷ್ಟ ಇಜ್ಜಿ ಬಟ್ ಇಷ್ಟ ಆಪು ಎರಡ ಕೊರ್ನ ಇಷ್ಟ ಆಪು ಒಂದೊಂಜಿ ಒಂದು ಇಯರಿಂಗ್ ಆಯ್ತಾ ಒಂದು ಕಡ ಒಂದು ಇಷ್ಟ ಆಯ್ತು ತುಗ ಎರೆಗಂಡೆಲ್ಲ ಇಂಚಿನ ಪುರ ಕಲೆಕ್ಷನ್ ಇಷ್ಟ ಇತ್ತಂಡ ನಿಕ್ಲವ್ರ ಅವ್ರನ್ನ ಪೇಜ್ ಚಕ್ ಮಂತ್ಲೆ ಬೋಡಂಡ ತೆತ್ತೊಂದು ಒಂಜಿ ರೆಡಿ ಆಪ್ಯಾನ ಬೊಲ್ಪುಗೆ ನೀ ಪಲಾವ್ ಮಂತಿತ್ತೆ ನಾನು ಒಂಚೂರು ಪಲಾವ್ ಪುರ ತಿಂದು ವೀಡಿಯೋ ಶೂಟ್ ಮಾಡ್ಕೊಡು ಗೈಸ್ ಪಲಾವ್ ಹೊರ ತಿಂತೆ ಆ ಕಡೆ ಇತ್ತೆ ಬಡ ಹಾಕೊಂಡು ಬೇರೆ ತಿಂತು ವೀಡಿಯೋ ಶೂಟ್ ಮಾಡ್ತಿದ್ದ ಜೋರು ಬಡ ಪುಜ್ಜೆತಲೆ ಅಂದ ಚಿಂಟಿ ಒಲ್ಲಲು ಅವು ನಿನ್ನ ಭಾಷೆ ಹಿಂಗೆ ಅರ್ಥ ಪಿಚಿ ಗೈಸ್ ಈ ಸಾರಿ ವೇರ್ ಮಂತದ ಫೋಟೋ ಪೂರ ತೆತ್ತದ ವೀಡಿಯೋ ಪೂರ ಮಂತದ ಅಂಡ್ ಸುಮಾರು ಕೊಡ್ತಾಂಡು ಬಚ್ಚಿದ್ ಬಾಂಡ್ ನಿಮಿಷ ತೋಜು ಶೋಕ್ ತೋಜು ಅಂಡ ವೀಡಿಯೋ ಮಂತದ ದೊಡ್ಡ ಬೋರ್ಡ್ ಕರಂಚಿ ಅನ್ ಈ ಒಂಜಿ ಜ್ಯುವೆಲರಿ ಮ್ಯಾಚ್ ಹಾಕೊಂಡು ಶೋಕ್ ಗೈಸ್ ನಾನು 1 ಗಂಟೆಗೆ ಉಪ್ಪಿದಾರ್ದು ಕ್ಲಾಸಿಗೆ ಬೋರ್ಡ್ ಲೇಟ್ ಆಂಡ್ ಮళ్ళీ ವೀಡಿಯೋ ಪೂರ ಶೂಟ್ ಮಾಡ್ಬಂಗ ಲೇಟ್ ಆಂಡತ ಅಂಚ ಈ ಥರ ಅಪ್ಪ ಪಿದಾರ್ದು ಕ್ಲಾಸಿಗೆ ಪೋಪಣಿ ಹಿಂದೆ ಅಂಚೆನಿ ಒಂಜಿ ಬ್ಲೌಸ್ಗಳ ಕಟ್ ಮನ್ಪ ಒಂದು ಬರಡು ಅಂಚೊಂಜಿ ಬುಧವಾರ ಒಂಜಿ ಮದಿಮೆ ಪರಂಡು ಅಂಚ ಕಟ್ ಮನ್ಪ ಒಂದು ಬರೋಡು ಒಂದು ಬ್ಲೌಸ್ಗೂ ತೂಕ ಇನ್ನಿದಾದ ಪೂರ ಹಾಪುಂಡು ಬಂದೆ ನಾನು ಈತಿ ಬಗ್ಗೆ ತೊಂಡು ಒಂಜರೆ ಇರು ಒಂಜರೆ ಕೊಡ್ತಾರತ ಬೇರೆ ಮಸ್ತ್ ಆತು ಅದಕ್ಕೆ ಎನ್ನ ಆತಿ ಫಸ್ಟ್ ಇರ್ತದೆ ಪಲ್ಲಿ ಯವ್ವಾ ಶೋಕ್ ತೋಜುಂಡಿ ಕ್ಯಾಮರಾ ನಂದು ರಡ್ಡು ಮಂತಿದ್ದೀತಿ ಅದು ಶೋಕ್ ಆತೀನಿ ಸೂಪರ್ ಆತ ಮ್ಯಾಮ್ ಪೊಲ್ಲಿನ ಬ್ಲೌಸ್ ಎನ್ನ ಕಟ್ಟಿಂಗ್ ಆಂಡ್ ನಾನು ಎತ್ತೆ ಮೂರು ಪೊಲ್ಲೇರು ಬೇರೆ ಪೊಲ್ಲೊಂದಿರ್ಲೇರು
ಈ ಎಂಬ್ರಾಯ್ಡರಿ ಹೊಲ್ಕೊಂಡು ನೆಂಬೀರು ನಾನು ಮಾತ್ರ ಸ್ಟಿಚ್ ಆಗ್ತಾನೆ ಇಂಕ್ಲ ಸ್ಟಿಚ್ ಮಾಡ್ಕೊಂಡಿಲ್ಲ ಅಲ್ಬೋದು ನೆಂಬೀರ್ನಿ ಉಲ್ಟ ಹತ್ಯಾರ ಅಂದ ಸರಿಂಡಾ ಸರಿಂಡು ಎನ್ನ ನನ್ನ ತುಲಿ ಸೋಮವಾರ ನಾ ಬೊಲ್ಲದ್ಲ ಗೈಸ್ ಗುಡ್ ಈವ್ನಿಂಗ್ ಯಾನೇನೆ ಕ್ಲಾಸರ್ದು ಪೂರ ಬರ್ತದ್ದು ಕಟ್ ಮಾಡ್ಕೊಂಡು ಬೈದು ಒಂಜಿ ಬ್ಲೌಸ್ಗು ಸಂಡೆ ಮದ್ಮೆ ಪಾರುಂಡು ಐಕ್ ಮುರಾನಿ ಸ್ಟಿಚ್ ಮಂತ್ ಅರ್ಧ ಡೋರಿ ಇದ್ಕೊಂಡತ್ತ ಹೆಂಗೆ ಕಂಪ್ಲೀಟ್ ಮಂದೆ ನಾನು ಒಂಜಿ ಉಕ್ಸ್ ಪೂರ ಫುಲ್ ಎರಂಡು ಚಾ ಒಂಜಿ ಪಾಡ್ನಾಗ ತೂಪವೆ ಇಂಚ ಲೇಸ್ ಪೂರ ಫುಲ್ ಅದೇ ನನೈತೆ ಬಯ್ಯದ ಕಷಾಯ ಜೋಡಿ ಯಾನೇನಿ ಎಂದಕ್ಕನದ ಬಿ ಪ್ರೋಟೀನ್ ಪೌಡರ್ ಪಂಡ ಪ್ರೋಟೀನ್ ಪಂಡ ಅವು ಜಿಮ್ಮದ ಪ್ರೋಟೀನ್ ಆತ ನಮ್ಮ ಪ್ರೋಟೀನ್ ತಿಕ್ಕೊಳತ ಪಂಡ ಡ್ರೈ ಫ್ರೂಟ್ಸ್ದ ಕನದಿನಿ ನಾನು ಐಟಿತೆ ನಮ್ಮ ಡ್ರೈ ಫ್ರೂಟ್ಸ್ ಪೂರ ಕನತ ತಿನ್ಪನಿಕ್ ಅವೆಟ್ಲೆ ಡ್ರೈ ಫ್ರೂಟ್ಸ್ ಇಪ್ಪುಂಡು ಅಂಚ ಐನೆ ಕನದೆ ಪೊಡಿ ಪೂರ ಮಿಕ್ಸ್ ಇಪ್ಪುಂಡತ ಅಂಚ ಇತ್ತೆ ಚೂರು ಜಾಸ್ತಿ ಆತನ ಈಗ ರೇಟ್ 391 ಅದು ಮಸ್ತ್ ದಾಲಿಜ್ಜಿ ಮಸ್ತ್ ಟೈಮ್ ಆಂಡೆ ಅನ್ಕೊನ ಅಂದೆ ಹಿಂಗೆ ಜಾಸ್ತಿ ಆತನ ಗೊತ್ತಿಜ್ಜ ನಿಜ್ಜಿಂದ 340-55 ಇತ್ತನು ನೆಂದು ಬಿ ಪ್ರೋಟೀನ್ ಡ್ರೈ ಫ್ರೂಟ್ಸ್ ಜಾಸ್ತಿ ಆಂಡು ನೆನ್ನ ಪರ್ನ ಪೊರೇಸಂದು ಮಾತ್ರ ಮಾತೆರೆಗ್ಲ ಒಂದು ಅಂಚ ಮಸ್ತ್ ಟೈಮ್ ಆಂಡತ ಅನ್ಕೊನತೀನಿ ಬಕ್ಕೊಂದು ಹೇರ್ ಫಾಲ್ಗೆ ಪೂರ ಪ್ರೋಟೀನ್ ಪೂರ ಇಡ್ಡೆದ ಕಾಳಿ ಎಣ್ಣೆನೆ ಪಾಡ್ನೆ ಎತ್ತಾರೆ ಅಂಚ ಕನದೇನು ಅಷ್ಟೇ ಪ್ರೋಟೀನ್ ಪೌಡ್ರ್ಗಳನ್ನ ಮಾತ್ರ ಮಿಕ್ಸ್ ಇಪ್ಪುಣತ ನಮ್ಮ ಬಾಡಿಗೂ ಮತ್ತು ಸಪ್ಲಿಮೆಂಟ್ ಬೋರ್ಡ್ ಆಯ್ತಾ ಪೂರ ಇಪ್ಪುಂಡು ಮಿಕ್ಸ್ ಅಂಚ ಕಾಸ್ಟ್ಲಿ ಅಂದರೆ ಈತ ಅರ್ಧ ಇಪ್ಪುಂಡು ನೆಟ್ ಪೇರ್ದಿಯೋಡು ಪೇರ್ ಕೊದ್ದಿ ಬೊಕ್ಕ ನೆಟ್ ಒಂಜಿ ಅರ್ಧ ಚಮಚ ಹೆಚ್ಚಿನ ಒಂಜಿ ಚಮಚ ಮೀ ಪಾಡೋಡು ನೆಟ್ಟು ಚೂರು ಸ್ವೀಟ್ ಇಪ್ಪುಂಡು ನೆಕ್ಕೊಂಜಿ ಬೋಡಾಂಡ ಪಾಡೋಲಿ ಬೊಡ್ಚಿನ ಬೊಡ್ಚಿ ಗೈಸ್ ಜನನಿ ವೈದಲು ಡ್ರೆಸ್ ಪೂರ ಸ್ಟಿಚ್ ಮಂತ್ ದೀತೆ ಐಕ್ ಒಂದೊಂದು ಎಲೆ ತೀಯರೆ ದೀತೀನಿ ಇಂಕಲ ಮದಿಮೆ ಪಾರುಂಡು ಆಡ್ತಕ ಬೊಕದಾಲೆಜ್ಜಿ ಕೆಲ್ಲಂಜಿ ಕ್ರಿಸ್ಮಸ್ ಬರ್ತೇನೆ ಕ್ರಿಸ್ಮಸ್ ಕೂಡ ಎಲ್ಲ ರೆಜ್ಜ ನಿನ್ನ ಫ್ರೆಂಡ್ ಹೊರ್ತಿಲ್ಲತ ಅಂದ ಮೊದಲಲ್ಲಿ ಗಮ್ಮತ್ತು ಮಂತ್ ತಿನ್ಪುಂಡು ಅಲೆಗೆ ಅಮ್ಮ ಮಂತ್ ಕೊರ್ಪೆ ಮಗ ನಿಕ್ ಮುರ್ಸತಾಪುಂಡು ಅಡಿಗೆ ಅಂತಾರೆ ಇತ್ತನ್ನಲ್ಲ ಇಪ್ಪುನೆ ಶನಿವಾರ ಐತರ ಮಾತ್ರ ಐಟ್ಲ ಐತರ ಇಲ್ಲ ಇಪ್ಪೇನೆ ಇಪ್ಪುಚಿ ಅಂದ್ ಜೋಕ್ ಕೆಲ ಜೋಕ್ ಪಿದಾಡ್ಚೇರಿ ಬಂದ್ಬಿಡಿ ಅವಡೆಲ್ಲ ಒಬ್ಬ ಜನನೆ ಯಾನ ರಂಜು ಲಂಚತೆ ಎಂಕ ಫಂಕ್ಷನ್ ಮಾತ್ರ ಅವ್ರ ಧರ್ಮದ ಒನಸ್ ತಿಕ್ಕೊಂಡತ ಐಕ್ ಮಾತ್ರ ಹೋಗ್ಕೊಂಡು ಐಕೆ ಬಾಪು ಇದೆಲ್ಲ ಸಂಡೆ ಹಂಗಿಂಡು ನಮಕ ಪಿದಾಡರೆ ಮದಿಮಲತ್ತೆ ಸಿಂಪಲ್ ಅಪ್ಪೆ ಆಲ್ ಸಿಂಪಲ್ ಆಲ್ ಪೊರ್ಲತಿ ನ್ಯಾಚುರಲ್ ಅದಿ ಉಗ ರೆಡಿ ಆಯ್ತು ದಯೆ ಹಾಲೆಯ ದಯೆ ಅಮ್ಮ ಅಂಚನೆ ಇಂಕ ಅಂಚನೆ ಸೋಕಿತ್ತು ನಗಲು ಪನ್ಪು ಚೇರಿಗೆ ಅಲೆ ಮೇಕಪ್ ಬೋರ್ಡ್ ಒಂದಿತ್ತು ಗಾಯ್ಸ್ ಆಲ್ ಸೋಕುಲ್ಲ ಏನು ಚಿನ್ನ ಮಾಡಿ ಮೇಕಪ್ ಇಜ್ಜಿ ಬೋರ್ಡ್ ಒಂದು ಇಜ್ಜಿಂದು ಬನ್ನಿ ಯಾನಂಡು ನಿನ್ನ ಕತ್ತೆ ರೆಡಿ ಮಾಡಿ ಯಾನು ಐಶ್ವರ್ಯ ರೈನ ಮಗಲ್ ನೀ ಬಾಬನ ಮಗಳು ಇಂದಿರಾ ಗಾಂಧಿ ಅವರ ಮಗಳು ಗೊತ್ತಾಯ್ತಾ ರೋಲ್ ಇಜ್ಜಿರು ಓಟ್ ಅಮ್ಮಗೆ ಮಾಡೋಡ್ಗೆ ಓಟ್ ಫಾರ್ ಇಂದಿರಾ ಗಾಂಧಿ ಓಟ್ ಫಾರ್ ಇಂದಿರಾ ಗಾಂಧಿ ಎನ್ನೊಂಜಿ ನಿನ್ನೊಂಜಿ ಅಪ್ಪನೊಂಜಿ ಒಂಜಿ 10 ಓಟು ಪೂರತ ಆ ಓಟು ಪೂರ ಮಾರ್ಗ ಸರಿ ನಮಕ್ ಮಾರ್ಗ ಹಚ್ಚದ ರಿಪೇರಿ ಆಡತ ಅಮ್ಮನ ಮೇರೆ ಎಂಕೆ ತೋಜುಜಿ ಓಟಿ ದೇವಣ್ಣಲಂಜಿ ಅತ್ತೆ ನನ್ಪುಣ ಇದು ಸರಿ ಇಂಡ ಇದು ಅರ್ಜೆಂಟ್ ಪೂರ ಈ ಮಿನಿ ಓಟು ಮಿನಿ ಉಂತು ಉನ್ನಾತದ ಈಗ ಓಟು ಉಂತಾರ ಆಪುಜದೆ ಒಂದು ನೆಕ್ಸ್ಟ್ ಫ್ಯೂಚರ್ ಉಂತು ಪೂರ ಬರ್ಚಿ ಪೂರ ಕಾಂಕ್ರೀಟ್ ನಂದು ಪೂರ ಆಡ್ದ ನಾವು ಬಾಕಿ ನಮ್ಮ ಹೆಂಗ ಓಟು ಬರ್ಚಿ ಹೆಂಗ ಆ ಮಾರ್ಗ ಒಂದು ಸರಿ ಆಡಿ ಯಾವ್ದು ಅಲ್ಲ ಅಲ್ಲ ಬೇಪಣ್ಣೊಂಜಿ ಅರ್ಜ ಇಂತ ಹುಷಾರಿಲ್ಲ ಪೂರ ಅಂದು ನಮ್ಮ ಮನೆ ಬರ ಗೊತ್ತಾ ಮಾತಿರ್ ಬಂದ್ಪೀಠ ಇಲ್ಲಿ ನಡತೋಕು ಅಂತ ಅಂದಿ ಅದ ಅವಸ್ಥೆ ನಮಗೆ ಏತು ನಡಪ್ಪು ಅದ ನಮ್ಮನೆ ಕೇರ ಲೈಫ್ ನಡಪ್ಪು ಜೀಪ್
ಇತ್ತ ಬಂಗ ಬತ್ತಿನ ಕಲ್ಲಂಜಿ 2 ವರ್ಷ ಪೋನಾಗ ಸೋಪ್ ಗಾಡಿ ಹೋಯ್ ಅಂದು ಇಜ್ಜಿ ನಿನ್ನ ಮದ್ಮೆ ಇವ್ರು ಏರ್ಲ ಬರ ಇರೋದ ಅಂದ್ಯಾ ಸತ್ಯ ಅಲ್ಲ ರೋಡ್ದು ನಿನ್ನ ಅನ್ಕ್ಲಿ ಇಲ್ಲೋಕೆಲ್ಲ ಆಕ್ಚುಲಿ ಏರ್ಲ ಬತ್ತಿದ್ದೀನಿ ನಾನು ಇಲ್ಲೇ ಪೂರ 500 ಜನತೆ ನೋಡ್ತೀರಿನ್ ಪನ ಮುಗಿಪರತ ಒಂಜಿ 2 ದಿನ ದೀಕಾಯಿ ವೆಚ್ಚ ಅಂತ 2 ದಿನದ ಅದ ಒಂಜಿ ವರ್ಷನೇ ಬರು ಆ ಬೊಡಿದು ಹೋಗ್ಯ ಬೊಕ್ಕ ಅಂದು ಓ ಒಕ್ಕ ಕುರಿನೇನೆ ತಿನ್ನೋಡವು ನಿನ್ನ ಮದುವೆ ಮಾರ್ಗ ಸರಿ ಆಪುಂಡೆ ನೀ ಚಾಲೆಂಜ್ ಆಯ್ತು ನಿಂಗೆ ಒಂಜು ತಿಂಗಳು ತುಂಬು ಕೊಟ್ಟು ವಿಕಾಸ್ ಮಾಡೋದು ಗೈಸ್ ಇನಿತ ಬ್ಲಾಗ್ ಇಡೆ ಎಂಡ್ ಮನ್ಪೆ ನಾನು ನೆಕ್ಸ್ಟ್ ಎಂಕ್ಲೆ ಒಂದಿಗೆ ಉಪಾರಂಡು ಅಂಚ ಬಾಯ್ ನೆಕ್ಸ್ಟ್ ವೀಡಿಯೋದೊಟ್ಟಿಗೆ ದಿಕ್ವೆ